ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಇನಿ ನಮ್ಮ ಹೋಟೆಲ್ದ ರೀತಿಡೆ ಒಂಜಿ ಚಟ್ನಿ ಮಲ್ಪುಗ ಇಲ್ಲಲೆ ನಮ್ಮ ಪೂರಿ ಬನ್ಸ್ ಅತ್ತಂಡ ಗೋಳಿ ಬಜೆ ಏನನ್ನೇ ಮಲ್ಪಲೆ ಐಕ್ ನಮಕ್ ಒಂಜಿ ಚಟ್ನಿ ಬೋಡು. ಆ ಚಟ್ನಿ ಎಂಚ ಮಲ್ಪುನು ನಮ್ಮ ಇಲ್ಲಲೆ ತೂಕ ಬಲೆ ಆಪಂಡ ನಮ್ಮ ಅನ್ನಪೂರ್ಣೆ ಕಿಚನ್ಡ್ ಚಟ್ನಿ ಮಲ್ಪುಗ ನಿಕ್ಕೆ ಅಂದಾದ ದೆತ್ತುಂದೆ ಎಂಚ ಮಲ್ತೆ ಅಂತ ಪನ್ಪೆನಿಕ್ಲೆ ಬಲೆ ನಮ್ಮ ಇತ್ತೆ ಚಟ್ನಿ ಮಲ್ಪುಗ. ತುಲೆ ಫ್ರೆಂಡ್ಸ್, ಇತ್ತೆ ನಂಜಿ ಚಟ್ನಿ ಮಲ್ತುಂದುಲ್ಲೆ ಒಂದು ದೋಸೆಗ್ ಇಡ್ಲಿ ಬೊಕ್ಕ ಪುಂಡಿ ಆತಂಡ ಬನ್ಸ್ ಗೋಳಿ ಬಜೆ ಒಯ್ಕ್ಲ ಆಪುಂಡು ಒಂದು ಚಟ್ನಿ ಹೋಟೆಲ್ ಮಲ್ಪೆರ್ ಹೋಟೆಲ್ ಸ್ಟೈಲ್ ಚಟ್ನಿ. ಇಂದು ನಮ್ಮ ಎಂಚ ಮಲ್ಪುನು ತೂಕ ನೆಕ್ ದಾದ ಮಾತ ಬೋಡೊಂದು ಪನ್ಪೆ ನಮ್ಮಲ್ಲ ಆತೆ ಟೇಸ್ಟ್ದ ಒಂಜಿ ಚಟ್ನಿನೇ ಇಲ್ಲಲೇ ಮಲ್ತು ತಿನ್ಕ ಹೋಟೆಲ್ದ ದಕ್ಕನೆ ಚಟ್ನಿ ನಮ್ಮ ಎಪ್ಪ ಮಲ್ತುಂಡ ಇನ್ನುಂಡು ಹೋಟೆಲ್ದ ಚಟ್ನಿ ಶೋಕ್ ಆಪು ನಮ್ಮದ ಗಂಚ ಆಪುಜಿಂದು ಇತ್ತೆ ತುಲೆ ಅನ್ನಿಕ್ಲೆ ಪಂಡು ಕೊರಪೆ ಒಂದು ಎಂಚ ಮಲ್ಪುನಂದು ನಿಕ್ ದಾದ ಮಾತ ದೆತ್ತೊಂದೆ ಅಂದು ತುಲೆ ತಾರೈ ನೀವು ಲೇತ್ ಜನಲ್ಲರ ಆತು ಕ್ವಾಂಟಿಟಿ ಯೂಸ್ ಮಾಡ್ತೀನಿ. ಈಗ ಲೇತ್ ಬೋಡು ಚಟ್ನಿ ಆತ ತಾರೈ ನಿಂಗೆ ಜಾಸ್ತಿ ಜನಲ್ಲ ಅಂಚ ಇದ್ದೆತಂದೆ ಕಾಯಿ ಮುಂಚಿ ಖಾರಿಗೆ ಎತ್ತು ಬೋಡು ಶುಂಠಿ ಒಂದು 2 ಪೀಸ್ ಪುಳಿ ಒಂಜಿ ಎಲ್ಲಿಯ ಪೀಸ್ ಒಂಜಿ ಅರ್ಧ ನೀರುಳ್ಳಿ ಈತ ತಾರೈಗೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಒಂಚೂರು ಬೊಕ್ಕ ಉರ್ದ ಬೇಳೆ ತೀವಂದೆ. ಈ ಉರ್ದ ಬೇಳೆನ ನಮ್ಮ ಫ್ರೈ ಮಾಡ್ತಿದ್ದು ಬೊಕ್ಕ ಕಡೆಯವರೆ ಪಾಡೋದು ಯಾನಿತ ನೆಕ್ ಒಂಜಿ ಫ್ರೈ ಪ್ಯಾನಿಗೆ ಪಾಡುವೆ ಒಂದು ಉರ್ದ ಬೇಳೆ ಒಂಜಿ ಸ್ಪೂನ್ ದತ್ತಿತ್ತೊಂದೆ ಖಾಲಿ ಒಂಜೇ ಸ್ಪೂನು ಜಾಸ್ತಿ ಬರ್ಚೆ ಈ ಒಂಜಿ ಸ್ಪೂನ್ ನಾನು ಫ್ರೈ ಮಲ್ತು ಪತ್ತರ್ಪೆ ಎಣ್ಣೆ ಪಾಡ್ರೆಜ್ಜಿ ಖಾಲಿ ಇಂಚನೆ ಫ್ರೈ ಮಲ್ಪುಡು ಬ್ರೌನ್ ಆವಡು ಅಂತೆ ಇದು ನಾನು ಫ್ರೈ ಮಲ್ತಕೊಂಡದ್ದು ಬೊಕ್ಕ ಕಡೆಗ ಬೊಕ್ಕ ನೆಕ್ಕೊಂಜಿ ಲಾಸ್ಟ್ ಒಗ್ಗರಣೆ ಪಂಡ ಆಡು ನಮ್ಮ ಚಟ್ನಿ ರೆಡಿ ಆಪುಂಡು. ಇತ್ತೆ ಒಂದೇನು ಫ್ರೈ ಮಲ್ತು ಕೊಣಪ್ಪೆ ಇತ್ತೆ ತುಲೆ ಫ್ರೆಂಡ್ಸ್ ಒಂದು ಬ್ರೌನ್ ಆಂಡ್ ಒಂದೈತೆ ನೆಕ್ ಪಾಡು ಚಟ್ನಿಗೆ ಆವೇಡ ಬೊಕ್ಕ ಒಂದು ಶುಂಠಿ ಪುಳಿ ಒಂದು ಎಲ್ಲಿಯ ಪೀಸ್ ಪಾಡಲಿ ಜಾಸ್ತಿ ಬುಡ್ಚಿತ್ತು ಎಲ್ಲಿಯ ಪಂಡ ಕಿನ್ಯ ಪೀಸ್ ಒಂದು ಕೊತ್ತಂಬರಿ ಸೊಪ್ಪು ಒಂದು ನೀರುಳ್ಳಿ ಅರ್ಧ ಬೊಕ್ಕ ಇತ್ತೆ ಮೂಜಿ ಕಾಯಿ ಮಿಂಚು ಪಾಡುವೆ ಬೊಕ್ಕ ಬೋಡಂಡ ಖಾರ ಪಾಡುವೆ ಬೊಕ್ಕ ಒಂದು ತಾರಾಯಿ ನಿಕ್ಕಲು ಒಂಜಿ ವೇಳೆ ಉರ್ದ ಬೇಳೆ ಸ್ಕಿಪ್ ಬೊಡ್ಚಿಂದಾಂಡ ಫ್ರೈ ದಾಲ್ ಪಾಡೋಲಿ ಫ್ರೈ ದಾಲ್ ಪಂಡ ಪುಟಾಣಿಯಿಂದ ಪಾಡೋಲಿ ಅವು ಪಾಡ್ದಲ್ಲ ಕಡೆಯೋಲಿ ಶೋಕ್ ಹಾಪುಂಡು ಇದು ನಮ್ಮ ನೆಕ್ ನೀರು ಪಾಡ್ದು ಕಡೆಗ ನೆಕ್ ತುಲೆ ಫ್ರೆಂಡ್ಸ್ ಉಜ್ಜಿ ಅರ್ಧ ಸ್ಪೂನ್ದ ಉಪ್ಪು ಪಾಡ್ಯ ನಿಕ್ಕಲ್ ಬೊಕ್ಕ ಬೋಡಂಡ ಏತು ಉಪ್ಪು ತೂದು ಪಾಡಲೆ ಯಾನಿತ ಅರ್ಧ ಪಾಡೆ ಬೊಕ್ಕ ಕಮ್ಮಿ ಅಂಡ ಪಾಡ್ಬೇಕಿರ ಇತ್ತೆ ನೆಕ್ ನೀರು ಪಾಡ್ದು ಕಡೆಗ ಒಂಜಿ ಗ್ಲಾಸ್ ನೀರು ಪಾಡ್ಯ ಈಗ ಏತು ಕೂಡ ಆತು ನೀರು ಪಾಡ್ದು ಕಡೆಯಲ್ಲಿ ತುಲೆ ಫ್ರೆಂಡ್ಸ್ ಇದು ಚಟ್ನಿ ರೆಡಿ ಆಂಡು ನೆಕ್ ಪಾಡ್ಯ ತೊಲೆ ಇತ್ತೆ ನಮ್ಮ ನೆಕ್ಕೊಂದು ಒಗ್ಗರಣೆ ಪಾಡ್ಗ ತುಲೆ ಫ್ರೆಂಡ್ಸ್ ಇತ್ತೆ ಒಗ್ಗರಣೆಗೆ ಒಗ್ಗರಣೆಗೆ ಒಂಜೆಲ್ಲ ಪ್ಯಾನ್ ದಿಯೆ ಎಲ್ಲ ಒಗ್ಗರಣೆದನೆ ಅದಕ್ಕೆ ಒಗ್ಗರಣೆಗೆ ತ್ಯಾನ್ ಮಾಡ್ತಾದೆ ತೊಂದರೆ ತುಲೆ ಬೆಳ್ಳುಳ್ಳಿ ಗುದ್ದುದಿ ಒಂದೆ ಒಂಜಿ ಮುಂಚಿ ಬೇರ್ ಸೊಪ್ಪು ಬೊಕ್ಕ ಅಂತೆ ಸಾಸಿವೆ ದಾಸಿಮೆ ಈತದೆ ತೊಂದೆ ಮುಂದೆ ನಮ್ಮ ಎಣ್ಣೆ ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾಗಬೇಕು ಫಸ್ಟ್ ದಾದ ಪಾಡೋಡು ಬಂತೆ ತುಲೆ ಎಣ್ಣೆ ಬೆಚ್ಚಾಂಡು ಈತನ ಬೆಳ್ಳುಳ್ಳಿ ಪಾಡುವೆ ಬೆಳ್ಳುಳ್ಳಿ ಚೂರು ಬ್ರೌನ್ ಆವಡು ಬೆಳ್ಳುಳ್ಳಿ ಮೀಡಿಯಮ್ ಬ್ರೌನ್ ಆಗಿ ಬರ್ತದೆ ಇದಕ್ಕೆ ದಾಸಿಮೆ ಪಾಡ್ಕ ದಾಸಿಮೆ ಪಾಡ್ಯ ಗ್ಯಾಸ್ ಸ್ಲೋ ದಿವೋಡು ತಗೊಂಡ ಕರಂಚರ ಬಲ್ಲಿ ಒಗ್ಗರಣೆ ಕರಂಟಿಂಡ ಎಡ್ಡ ವಾಟರ್ ಪೊಜಿಸ್ತಾಂಡು ಇತ್ತೊಂದು ಆಂಡು ದಾಸಿಮೆ ಪುಡವರೆ ಸ್ಟಾರ್ಟ್ ಆಂಡು ಇತ್ತೆ ನಮ್ಮ ಮುಂಚಿ ಪಾಡ್ದು ಮುಂಚಿ ಕೊಡ್ತಾರೆ ಇತ್ತೆ ಲಾಸ್ಟಿಗೆ ಬೇರೆ ಪಾಡ್ದ
ಗ್ಯಾಸ್ ಬಂದ್ ಮಾಡಿದ್ರೆ ಯಾರು ಇತ್ತ ನಮ್ಮದೇನು ಚಟ್ನಿಗೆ ಪಾಡ್ದ ಇಲ್ಲ ಫ್ರೆಂಡ್ಸ್ ಇತ್ತ ಚಟ್ನಿಗೆ ಪಾಡ್ದೆ ನೀವು ಚಟ್ನಿಗೆ ಪಾಡ್ದೆ ರಪ್ಪ ಮುಚ್ಚಿದು ಬಿಡೋದು ಇದನ್ನೈತೆ ಸ್ಮೆಲ್ ಹೋಗ್ತದೆ ಮುಚ್ಚಿದು ಬಿಡಿ ಒಂದು 2 ನಿಮಿಷ ಮುಚ್ಚೋಡು ಚಟ್ನಿಗೆ ರಪ್ಪ ಒಗ್ಗರಣೆ ಪಾಡ್ದು ಇಕ್ಕೆ ಒಗ್ಗರಣೆ ಪಾಂಡಲ ನೀವು ಒಂದು 2 ನಿಮಿಷ ಮುಚ್ಚೋಡು ಇದನ್ನೈತೆ ಸ್ಮೆಲ್ ಹೋಗ್ಬಿಡು ಇದು ಓಪನ್ ಆಡ್ತೀನಿ ಆಂಡ್ 2 ನಿಮಿಷ ಇದನ್ನೈತೆ ಒರಿಜಿನ ಚೂರು ನಾನೆಲ್ಲ ಪಾಡಲಿಕ್ಕೆ ತುಲೆ ಫ್ರೆಂಡ್ಸ್ ಇದು ನಮ್ಮ ಚಟ್ನಿ ರೆಡಿ ಆದ ಒಂದು ಬೇರೆ ರೀತಿ ದೋಸೆ ಅತ್ತಂಡ ಇಡ್ಲಿ ಬೊಕ್ಕ ನಮ್ಮ ಪೂರಿ ಚಪಾತಿ ಒಯ್ಕಲು ಹಾಕ್ಕೊಂಡು ನಮ್ಮ ಇಂಚನೆ ಚಟ್ನಿ ಒಂದು ತುಂಬ ಟೇಸ್ಟ್ ಹಾಕ್ಕೊಂಡು ತಿನ್ನಿಯಾರೆ ಈಗಲೇ ಉದ್ದ ಬುರ್ಚಿನ ಪುಟಾಣಿ ಪಾಡ್ಲೆ ಅವಳ ಸೋಕ್ ಹಾಕ್ಕೊಂಡು ಖಂಡಿತ ಟ್ರೈ ಮಲ್ಪಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪೋಗ ಕಮೆಂಟ್ ಮಲ್ತು ಪನ್ಲೆ ಎಂಕ್ಲೆ ಎಂಚ ಆತನಂದು ಎಂಕದನ ಮಸ್ತ್ ಖುಷಿ ಹಾಕ್ಕೊಂಡು ನೀವು ಕಮೆಂಟ್ ಮಲ್ತು ಪಂಡಾರಡ ನನ್ನೆಲ್ಲ ಬೇತೆ ಬೇತೆ ರೆಸಿಪಿ ಪಾಡ್ರೆ ಒಂದಿನ ಸರ್ವಿಂಗ್ ಬೌಲಿಗೆ ಪಾಡ್ತೋಜಾವೆ ತುಲೆ ಫ್ರೆಂಡ್ಸ್ ಚಟ್ನಿ ರೆಡಿ ಆಂಡ್ ಎಂಚಾತಂತುಲೆ ಸೂಪರ್ ತೊಟ್ಟು ಪೂರಿ ಚಪಾತಿ ತುಂಬ ಶೋಕ್ ಹಾಕೊಂಡು ಖಂಡಿತ ನಿಗ್ಲ ಕಮೆಂಟ್ ಎಂಕ ಪನ್ಲೆ ಎಂಚಾತನಂದು ಥ್ಯಾಂಕ್ ಯು